नमस्ते कर रहे हैं आप तो 9 बजे का आने के बोला है ना अभी ये तो आने का टाइम है अभी तो दोपहर का खाना खाने का टाइम है सॉरी मैडम थोड़ा ट्रैफिक था ट्रैफिक आपके लिए ट्रैफिक है हम लोग ट्रैफिक नहीं से आया सॉरी मैडम हाँ भले कुल्ले बैठो ಥ್ಯಾಂಕ್ ಯು हाँ थैंक यू ಸ್ವಲ್ಪ ಕ್ಲಾಸ್ ರೂಮ್ ಬನ್ನ ಏರ್ಲ ಪ್ಯಾಂಟ್ ಶರ್ಟ್ ಪಾಡನ್ ಬರೋಲ್ಯಾ ತುಲೆ ಸೀರೆ ತುತ್ತು ಬರ್ರೆ ಬಂತೆ ಕ್ಲಾಸ್ ಇಜ್ಜಿ ಬಣ್ಣದ ಸೀರೆ ತುತ್ತಂದು ಬೈದಿನಿ ಮಿರಗಿನಿ ಕ್ಲಾಸ್ ಇಜ್ಜಿ अंचाद ओके टीचर सुरमल बगाना हाँ सुरमन प्ले आपको कुछ करना है आप करो मैं देखती बैठे ಓಕೆ ನಾನು ಬಂಡ ತುಳುಟು ಹಿಂದಿ ಟೀಚರ್ ಅಂಡಲ್ಲ ನಮ್ಮ ತುಳುಟೆ ಜಾಸ್ತಿ ಪಾತಿರ್ಗನ हाँ करो ಸರೋಜ ಟೀಚರ್ ಒಂದು ಸ್ಟಾಫ್ ರೂಮ್ ಮತ್ತೆ ಸ್ಟಾಫ್ ರೂಮ್ ಒಂದು ನಮ್ಮ ಈ ಬೋರ್ಡ್ ಮುಲ್ಪಲ ಜೋಕಲೆ ಕಲ್ಪವರ ಇಜ್ಜಿ ಸ್ಕೂಲ್ ರೂಮ್ಡು ಬ್ಲ್ಯಾಕ್ ಬೋರ್ಡ್ ಮೂಲು ವೈಟ್ ಬೋರ್ಡ್ ದಾಯಗಂದಿಕೇಂಡ ಕೆಲವು ಸರ್ತಿ ಮುಕ್ಲಿಕ್ಲೆ ಇಂಗ್ಲಿ ಕಲ್ಪ ಇರತಿಕೊಂಡು ಬಂಡ ಅಕಲೆಕ್ಲೆ ಇರು ಕಲ್ಪವರ ಹಿಂದಿ ಕಲ್ಪೋಡ ಹಾಕೊಂಡು ಯಾಕಂದ್ರೆ ಮಾತಿರಕ್ಲೆ ಗೊತ್ತು ಪಡತೆ ಕೆಲವು ಸರಿ ಅನ್ಪಡ್ ಲೆಕ್ಕ ಮಲ್ಪಿರ ಐಕ್ ಪಡೋದು ಮಾತ್ರ ಕೆಬಿಕೋರೊಂದು ಉಂಡಲ್ಲ ಅವಳು ಕುಲೊಂದು ಓಕೆ ಆಜೇನದೆ ಗಡಿ ಗಡಿ ಕಿರ ತಕೊಂಡು ಇರಕ್ಕೆ ತಾನೇ ಕುಲ್ನಲ್ಪ ಕುಲ್ಲೇರ ಆಪುಜಿ ಕುಲ್ ಎಂಟ್ರಿ ಮಲ್ಪನ ಇರ ಪೇಪರ್ಸ್ ತಯಾರು ಬೈದಿನತೆ ಓಕೆ ಓಕೆ ಒಂದು ಅಭ್ಯಾಸ ಎಂತ ನಿಮಗೆ ಎಂತ ಕಿವಿ ಕೊಡ್ಲಿಕ್ಕೆ ಉಂಟಾ आप आपसे बात काम करो ना क्या आयतु आयतु मेरा नाम तो आयतु है क्या हाँ काम करो ಚುಕ್ಕೆ ಓಕೆ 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 ಬಿಡ್ಲಿ ಬಿಡ್ಲತ್ತೆ ಕಟ್ ಮಲ್ಪೆ ಟಿವಿ हाँ ನೀರು ಕಟ್ ಮಲ್ಪರಿ ಬರೋಡು ಬಂದ್ಬಿಡಿ ಮತ್ತ ಬರೋಡಾ ಮಕ್ಕ ನಾಚಿಕೆಟ್ಟ ಅವನತ ಎನ್ನ ಬೇರಿ ಪೂರ್ದು ಎತ್ತು ವರ್ಷ ಅಂಡ್ మీరు రెడ్డి సరే ట్రాన్స్ఫర్ అండ్ ఈ ట్రాన్స్ఫర్ పోపుచేరత్తి మీరు ಇಂಪ್ಲೆನ್ಸ್ ಉಂಡಾವಣಲ್ಲಿ ಇನ್ಫ್ಲುಯೆನ್ಸ್ ಮಲ್ಪುನಿ ಆಜನ ಎಂಕೆ ಇನ್ಫ್ಲುಯೆನ್ಸ್ ಓಲು ಬಡಿಸಿ ಯಾನ ಇನ್ ಮಲ್ಪೇರ್ನ పోపుచారు ಅದು ನಲ್ಲ ಉಪ್ಪು ಇಚ್ಚಿಡ ಒಂಜೇ ಶಾಲೆಡ್ ಈತ ವರ್ಷ ಕೊರ್ಪು ಜೇರೆ ಏರ್ಲ ಕೊರ್ಪು ಜೇರು ಬಕ್ಕ ಬೇತಲ್ ಪಲ್ಲೆ ಎತ್ತಂಡಲ್ಲಾಕ ಮೇರನು ಸುಧಾರ್ ಪೇರ ಬಂಗೊಂಡು మీరు ವರ್ಕ್ ಮಲ್ಪುನಿ ಕಮ್ಮಿ ಓ ಅಂದ ಮಲ್ಪವನ್ ಜಾಸ್ತಿ ಬಹುಶಃ ಏನು ಅದು ಬೇಕಾಯ್ತಾ ಹೌದು ಅದೇ ಅದು ನಮ್ಮ ಕೆಲಸದ ಬಗ್ಗೆ ಮಾತಾಡೋದು ನಿಮ್ಮನ್ನು ಇಂಟ್ರಿ ಮಾಡುವಾಗ ನೀವು ಅವ್ರ ಹತ್ರ ಮಾತಾಡಿ ನಮ್ಮ ಇಂಟ್ರಿ ಮಾತಾಡುವಾಗ ನೀವು ಮಾತಾಡಬೇಡಿ ನಾನು ಹೇಳಿದಲ್ಲ ನೀವು ಮಾತಾಡಬಾರ್ದು ಅಂತ ಹೇಳಿದ್ರೆ ಮಾತಾಡಬಾರ್ದು ಸುಮ್ಮನೆ ಇಲ್ಲದ್ರೆ ಟೆನ್ಷನ್ ಮಾಡ್ಬಿಡ್ತೀನಿ ಹಾಂ ಓಕೆ ದಯಮಂಡ ಟಿವಿಡ್ ಹೊರ ಒಂಜಿ ಕ್ಯಾಪ್ಚರ್ ಆತಿನ ಉಂಡತಿ ಅವು ಒಂಚೂರು ಟೆನ್ಷನ್ ಇತ್ತಿಂಡ ಅವು ಬೊಕ್ಕ ಅಂಚನೆ ಹೋಗ್ಬಿಡು ಓಕೆ ಅಂಚನೆ ಅಂಚವೆಂಕಲೆ ಎಡ್ಡೆ ವಿಷಯ ಎಲ್ಲ ಪನ್ಪತೆ ಅವು ಸರಿ ಆಪು ನಡು ಒಂಚೂರು ಇರು ತೆಲ್ಪೋಡು ಹೆಂಗೆ ಟ್ರಾನ್ಸ್ಫರ್ ಆತಿ ಅದು ಈರ್ ಕ್ಲಾಸಿಗೆ ಬೋದು ಹಾಕ್ಯಾರ ಹಾಕದೆ ಹಾಕು ನಂಚಿನ ಸಂದರ್ಭ ಬತ್ತಂಡ ಹಾಕದೆ ಅವು ವಿಷಯಗೂ అయిన నెట్ ఛానల్ పనోడుంది ఇదాగినకేండ ఆ పూరా వైరల్ ఆత ఆత అప్పుడు ఇరు పెట్టిస్ట్ హిందీ టీచర్ పెట్టిస్ట్ ಅಂದತ್ತೆ ಆ ಪೊರ್ತುಗೆ ಏರ್ಲ ಹಾಕುದು ಬೇರೆ ಎನ್ನ ಸ್ವಾತಂತ್ರ್ಯದ ಬಗ್ಗೆ ಅಲ್ಲಿ ಪಾತಿರ್ನ ಯಾನ ಹಾಕದೆ 100% ಯಾನ ಹಾಕದೆ ಸತ್ಯ ಓದ್ತೊನ್ಮೆ ನಾಗ ಇನಿಲ್ಲ ವರಿಯಾಗ ಹಾಕು ನಂಚ ಮುಡುಡುಲ್ಲ ರವಣ ಏರ್ಲ ಕೋರಿಕೆ ಏರ್ಲ ಜೈಲು ಬುತ್ತೇರ ಅಕ ನಿಕ್ಕದ ಆಯ್ತಾ ಟೆನ್ಷನ್ ಬಿಡ್ಲೆ ಟೆನ್ಷನ್ ಬಿಡು ಓಕೆ ಇತ್ತ ನೀನು ಎಂತ ಮಾಡೋದು ಮಲಗಲಿಲ್ಲ ಅಲ್ಲ ಒಂದು ಸೌಂಡ್ ಕೂಡ ಕೇಳಿಸೋದಿಲ್ಲ ನಿಂದು ಅವರಿಗೆ ಸ್ವಲ್ಪ ಅಸೈನ್ಮೆಂಟ್ ಕೊಟ್ಟಿದೆ ಮೇಡಮ್ ಹಾಂ ನೀವಿದ್ದೀರಲ್ಲ ಸಾಕಲ್ವ काम कर रही है उसका आप आपका काम कर दीजिए ये साधारण जमेल मल्ला मुंह से लेना कुछ बात किया मैंने परफ्यूम लगाया आत बारी एड्डे परिमाण बारी एड्डे उंड इरना वो परफ्यूम तो अच्छा है उसका पैसा भी मैंने दिया है ओके ओके अब चाहिए नहीं थैंक यू ನಮ್ಮ ಊರ್ದಾರು ಒಂಜಿ ಹಿಂದಿ ಕಮೆಂಟ್ರಿ ಪನ್ಪಿನಿ ಪಂಡ ಒಂಜಿ ಬಾರಿ ಮಲ್ಲ ವಿಷಯ ಅವಲ ಇತ್ತೆತ್ತು ಸುಮಾರು 30 ವರ್ಷ ದುಂಬು ಐತ ಒಂಚೂರು ಒಂಜಿ ಅನುಭವ ಪನ್ಲೆ ಎಂಕ್ಲೆ ಅಪಂಡ ಬ್ಯಾಂಗ್ಳೂರು ಟೆಸ್ಟ್ ಮ್ಯಾಚ್ ಆಯ್ನಿ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಆವೊಂದಿತ್ತನ್ ಅಪ್ಪಗೆ ಎಂಕ ಕಮೆಂಟ್ರಿ ಪನೋಡು ಒಂದು ಬತ್ತನ್ ಅಪ್ಪಗೆ ಯಾನ್ ಜಿಂಜ ನರ್ವಸ್ ಆದಿತ್ತೆ ಹಾಂಡ್ಲ ಒಂಜಿ ಚಾನ್ಸ್ ತಿಕ್ಕಿನ ಬಿಟ್ರ ಬಲ್ಲಿ ಯಾರು ಸೆಲೆಕ್ಟ್ ಮಾಡ್ತೀನಿ ರೇ ಕಮೆಂಟ್ರಿ ಪಂಡ್ರ ಅವ ಅಲ್ತ ಟೆಸ್ಟ್ ಮ್ಯಾಚ್ ಕ್ರಿಕೆಟ್ ಇಂಟ್ರೆಸ್ಟ್ ಉಂಡಪ್ಪ ಯಾನ್ ಇತ್ತಲ್ಲ ನೈಟ್ ಮ್ಯಾಚ್ ಉಂಡಲ್ಲ ಕುಲಿತು ಉಂದುಪೆ ನಿಜವಾದ ಯಾನ್ ಸ್ಕೂಲ್ ಟೀಚರ್ ಯಾನ್ ಮ್ಯಾಚ್ ತೂಪೇನಿ ಆ ಟೈಮ್ ಇಂಕ ಬ್ಯಾಂಗ್ಳೂರ್ದು ಆಫರ್ ಬತ್ತನ್
ಓಹೋ ಕಮೆಂಟ್ರಿ ಪಂಡ ಈರ್ನ ಹಿಂದಿ ಅಡ್ಡೆ ಉಂಡು ಮಣದಾರಕ್ಕೆ ಅಕಲಿಕ್ ನ್ಯೂಸ್ ಆಕಲಿಗೆ ಏರ ಮತ ಅಂಚ ಅಲ್ಲಿತ್ತೀರಿ ಏನ್ ಪೋಯೆ పోదానగా హైస్ట్ ఫస్ట్ బ్యాటింగే సునీల్ గవాస్కర్ ಆ ಟೈಮ್ ಉಡು ಐಕ್ ಬೌಲಿಂಗ್ ನಮ್ಮ ಪಾಕಿಸ್ತಾನ ಇಮ್ರಾನ್ ಖಾನ್ ಇತ್ತದ ಪ್ರೆಸಿಡೆಂಟ್ ಅಕ್ಕಲ್ಲೇಕ್ ಎಂಕ್ ಕಮೆಂಟ್ರಿ ಪಂಡ್ರೆ ಫಸ್ಟ್ ಪುಕು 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 ಹೈಡ್ ಬಕ್ ಮ್ಯಾಚ್ ಸ್ಟಾರ್ಟ್ అనగా ನಮ್ಮ ಸುನೀಲ್ ಗವಾಸ್ಕರ್ ಬ್ಯಾಟಿಂಗ್ ಪತ್ತದು ಕಲಿಗೆ ನೆಲಕ್ಕೆ ಹೋಗ್ಕುನಿ ಆಮೇಲೆ ಇಮ್ರಾನ್ ಖಾನ್ ಬಾಲಿಂಗ್ ಪತ್ತ ನಕ್ಕುನಿ ఇరంచ తోటి పూజునించా నువ్వు మొత్తం బలతందో లేదు వాళ్ళు పాడి ఐదు పక్క మ్యాచ్ ఇంట్రెస్టింగ్ బతన్ ఐదు పక్క ఇంకా కమెంటరీ పక్క టైం ఇచ్చి యాన పక్క కొంచెం పనుపులి అగ్లీ గేమ్ అచ్చి గేమ్ హార్ దేకో కుటాకే మారా పండుగోతాండి దిర్తದ ಹಾಕಿ ಉಟಾಕೆ ಮಾರಾ ಫುಲ್ ಮ್ಯಾಚ್ ಆನಿ ಇಂಡಿಯಾ ಫಸ್ಟ್ ಮೈದು ಅಂಚೆ ಅದು ಇತ್ತೆಗಿಲ್ಲ ಕಮೆಂಟ್ರಿ ಪಂಡ್ರೆ ಸರೋಜನ್ ಲೆಪ್ಪಲೇನು ಪನ್ ಪೇರು ಎನ್ನ ಕಮೆಂಟ್ರಿ ಅಂಚೆ ఉండవు ఒక్కొక్కరు లక్ ಕೆಲವು ಸರಿ ಯಾನ್ పోయినಲ್ಪ సోతినల ఉండు ಕೆಲವು ತಿಕಡೆ పోతాను మాత్రం ಅಂಚೆ ಅದು ಸೋತಿನಲ್ಪ ಯಾನ್ ఉంటుಲ್ಲ ಜಿಸಿದ ಹೋಪನೆ ಬೊಕ್ಕೆರ್ಲ ಲೆಪ್ಪು ಜೇರಂದತ್ತೆ ಅವಳು ಇತ್ತನ ಪಾಡುವೇರು ಕ್ರಿಕೆಟ್ ಬಿಡ್ದು ಬೇತೆ ರಂಡಲ ಹೋಯ್ಕಾಂಡಲ ಬೇತೆ ಕೋರ್ತ ಕಟ್ಟೋಗು ಲೆಪ್ಪೇರು ಕೋರ್ತ ಕಟ್ಟೋ ಕಮೆಂಟ್ರಿ ಬಂದ್ವೇರ ಕಮೆಂಟ್ರಿಂದ ಅತ್ತು ಅವು ದೂದು ಕಟ್ಟೋಣ ಅಂತ ಪನ್ನೊಂಡತೆ ಐಕೆ ಲೆಪ್ಪುನಿ ಎಂಕಾಯ್ತು ಬಗ್ಗೆ ಮಾಹಿತಿ ಕರೆಕ್ಟ್ ಗೊತ್ತು ಯಾನೈಕೆ ಪೋಪನಿ ಬೊಕ್ಕ ಕೋರಿ ಅವಳಲ್ಲಿ ಚಿಚ್ಚಿ ಮಲ್ಪನತೆ ನರಕ್ಕ ಕಂಬಳಗಲೇ ಇದ್ದೇರು ಕಂಬಳಗ ಏರು ನಮ್ಮ ಕದ್ರಿ ಕಂಬಳ ತಗಲೆತ್ತಿತ್ತೇರು ಕದ್ರಿ ಕಂಬಳ ನಮ್ಮ ಮುಲ್ಪದ ನಮ್ಮ ಮುಲ್ಕಿದ ಅಲ್ಪದ ಕಂಬಳದಾಗ ಪೂರಲ್ಲಿ ಇದೇರಿ ಅಣ್ಣ ನಮಕ್ ಜಂತನ ಎದುರು ಒಟ್ಟುಕೊಳ್ಳೊಂದು ಪಾತ್ರ ಆಗಲಿ ಕದಂಬೆ ರೆಡ್ಡೆ ಬಂಟೇರು ಕಮೆಂಟ್ರಿ ಕದಂಬೇರು ಬುದರ್ಕೆ ಎಡ್ಡೆ ಕಮೆಂಟ್ರಿ ಬಂಟ ಅದೇ ನೀರು ಬೋಡಿತ್ತು ಅವು ಎಡ್ಡೆ ಬಾರಿ ಒಂಜಿ ತುಳುನಾಡದ ಒಂಜಿ ತುಳುನಾಡದ ನಿಜವಾದ ಎಡ್ಡೆ ಸಂಸ್ಕೃತಿದಾವು ಒಂಜಿ ಮಾಹಿತಿ ಜತೆ ಆಯ್ತ ಬಗ್ಗೆ ಮಾತ ಗೊತ್ತಿತ್ತಿನ ಮಾತ್ರ ಪಡ್ಬೋದು ಐಬಕ ನಾಚಿಕೆಟ್ಟು ನತ್ತೆ ಓಕೆ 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 ಅಪ್ಪನ ಪೇರು ಮೇರು ನೆಂಚಿನದ ಕಂಬಳದ ಏರು ಬರೊಂದುಂಡು ಆಯ್ಕೆ ಬರ್ಲಿ ನಾಚಿಕೆ ಕೆಟ್ಟರೆ ಬಲ್ಲಿ ಇತ್ತೆ ಮಾತ್ರ ಕೆಟ್ಟೊಂದುಲ್ಲ ಒಂಚೂರು ಪೇರೆಂಟ್ಸ್ ನಕ್ಲಿ ಸ್ಕೂಲು ಕಡ್ಪುಡ್ನಾಗ ಒಟ್ಟು ಪೋಡತ್ತ ಪಂಡದ ಸ್ಕೂಲು ಪೋಪೇರು ಅಂಚೆ ಪೋಯರ ಬಲ್ಲಿ ನಮಕೊಂಜಿ ದೇಯ ಬೋಡು ಶ್ರದ್ಧಾ ಭಕ್ತಿಡು ಪೋದು ಶಾಲೆ ಕಲ್ತ ಅಂದಾಂಡ ಆ ಗುರು ಕೋರ್ನ ವಿದ್ಯೆ ನಮಗೆ ತರೆಗೆ ಪತ್ತುಂಡು ಈಜಿಂದಾಂಡ ಖಂಡಿತವಾದ್ಲ ಪತ್ತುಚಿ ಅಂಚನೆ ಯಾನ್ ನಿಜವಾದ ಹಿಂದಿ ಟೀಚರ್ಸ್ ಹಿಂದಿ ಕ್ಲಾಸ್ ಕೊರೊಂದಲ್ಲೇ ಮಾತಾ ಜೋಕ್ಲಿಗೆ ಆಂಡ ಜೋಕ್ಲಿಗೆ ಮಾತಾ ಭಾಷೆಲೆ ಗೊತ್ತು ಬೋಡು ನಮ್ಮ ರಾಜ್ಯವು ಪೋನಾಗ ರಾಜ್ಯ ಭಾಷೆ ದೇಶವು ಪೋನಾಗ ದೇಶದ ಹಿಂದಿ ಭಾಷೆ ಹತ್ತಂದ ನಮ್ಮ ಊರುಡು ನಮ್ಮ ತುಳು ಭಾಷೆ ಈ ತುಳು ಭಾಷೆದ ಮಿತ್ತು ಮೋಕ್ಯದಿದ್ದು ನಮ್ಮ ಆ ಭಾಷೆನ ಪೂರ ಕಲ್ತೊಂದು ಬರ್ಕ ದೇಶ ವಿದೇಶಡು ತಿರುಗುನಂಚಿನ ಆ ಭಾಗ್ಯ ನಂಗೆ ದೇವರು ಕೊರಡಂದು ಯಾನ್ ಕೇಳೋಣ ನನ್ನ ಕುಲ್ಲು ಓಡಿ ಏನು ಮಾಡ್ತಾ ಇದ್ದೀರಾ ಕಿರಣ್ ಪೂಜಾರಿ ಕುಲ್ಲು ಪಾಪ ದಾಲ ಪಾತಿರ್ತೀವಿ ಹೇರಿ ಆ ಟೀಚರ್ ಹಿರಿ ಗೊತ್ತಜ್ಜಿ ಅಲ್ಲಿ ಬಾಯಿ ಬರ್ಪುಜಿ ಪಾಸಿ పండు రాజా తెలుగు ఇచ్చిన Be like bolar.